ಹಾಯ್ ನಮಸ್ಕಾರ ಮಾತೇರೆಗ್ಲೇನ್ ಚಲ್ಲಾರ್ಪುರ ಅಷ್ಟಮಿದ ಗೌಜಿ ಉಡುಪಿಡಿನಿ ಅಂಚ ಕೃಷ್ಣ ಮಠ ತಂಚ ಪಿದಾಡ್ನಿ ಅಂಕಲ್ ರಥ ಬೀದಿಡು ಪುರ ವೇಷಲ್ ಪುರ ತೂವರೆ ಸಂತೆ ತಿರ್ಗಾರೆ ತಚ್ಚುಗ್ ವೇಷ ತೂವೊಡ್ಗೆ ರಥ ಸೇರಿನ ಕಲೆ ಕಾಂಡ ಹಿಡ್ದಿಚ್ಚಿ ಪನೊಂದಿತ್ತೆ ವೇಷ ತೂವೊಡು ಅಂಚ ಪಿದಾಡ್ನಿ ಬೊಕ್ಕ ಎಂಕಲ್ ನೊಟ್ಟುಡು ಒಂಜಿ ಸ್ಪೆಷಲ್ ಗೆಸ್ಟ್ ಉಲ್ಲೇರಿನಿ ತೋಜುಜೇರು ವಿಡಿಯೋ ತೋಜುಜೇರು ಎನ್ನ ಅಮ್ಮ ಬೈದೇರು ಆರು ವಿಡಿಯೋ ವಿಡಿಯೋ ಫಸ್ಟ್ ಎಂಕಲ್ ಚಾನಲ್ ಸ್ಟಾರ್ಟ್ ಮಾಡ್ಬಾನ ಪುರ ಅಟಿಲ್ ಪುರ ಆರೆ ಮಲ್ತೊಂದಿತ್ತೀನಿ ಅರೆಗು ಒಟ್ಟಾರೆ ಆರ್ನ ಮೋನೆ ತೋಜಾರೆ ಬಲ್ಲಿಗೆ ಬೊಕ್ಕ ಪಾತೆರೆಲ್ಲ ಐಕ್ ವಿಡಿಯೋ ಪೂರ ಬರ್ಪುಜಿ ಆನ್ ವೈಕಲ್ ಇಜ್ಜಿ ಪನ್ಪೇರು ಐಕ್ ವೈಕಲ್ ಓ ವಿಡಿಯೋ ಇಜ್ಜೇರು ಅಂಚ ಇನಿ ಇತ್ತೆ ಎಂಕಲ್ ಒಟ್ಟು ಬೈದೇರು ಐಕ್ ಅಡ್ಡೋಡ್ ಕುಲ್ದೇರು ಇನಿಲ ಬಕ್ಕದ ಬಕ್ಕ ತೋಜುವೇರು ತೂಕ ಏತ ಅಡ್ಡೋಡ್ ಕುಲ್ಲೇರು ತೂವೊಡಿತ್ತೆ ಕೃಷ್ಣ ಕೃಷ್ಣ ಮಠ ತಲ್ಪ ತೂವೊಡು ನಾನು ಎಂಚ ಅಡ್ಡ ಅಡ್ಡೋಡ್ ಎಂಚ ಪೋಪೇರು ಒಂದು ಅಲ್ಪ ತೂಕ ಇತ್ತೆ ಪೋ ಪಿದಣ್ಣಿ ನನ್ನ ನಮ್ಮ ಏನ ಅಲ್ಪ ಗೆತ್ತೆ ಒಂದು ಗಾಡಿ ಅವಲ್ದಿಕ್ಕತ ಅಂದಿದೆ ನಮಗ್ ಅಲ್ಪ ನಮಗ್ ಪೋರೆಗೆ ಜಾಗ ಪಾರ್ಕಿಂಗ್ ಪೂರ ಪಾರ್ಕ್ ದಲ್ಪ ದೀಕ ಪಾರ್ಕ್ ದಲ್ಪ ಗಾಡಿ ಇದು ರಿಕ್ಷಾಡು ಪೋಯ್ ಪೂರಾ ವೇಷಲ್ ಬೈಕ್ ತಿರ್ಗುನ್ ಪಿಲಿಲ ಬೈಕ್ ಹೋಗ್ಕೊಂಡು ರಕ್ಕಸನಕಲ್ ಬೈಕ್ ತಿರ್ಗುನ್ ಎಂಕಲೆಗ್ ರಿಕ್ಷಾ ಇತ್ತೆ ರಿಕ್ಷಾಡು ಪೋವೊಂದುಲ್ಲ ತೆಂಗುದು ಬಕ್ಕಲ ಬಕ್ಕಲ ನಾವು ತೆಂಗುದು ಗೊತ್ತಾಗ್ತದೆ ಮಾರು ಅಂಚ ಎಂಕಲ ಗಾಡಿ ಪೊಲ ಬೀದು ರಿಕ್ಷಾಡು ಅಡೆ ಪೋವೊಂದಿಲ್ಲ ರಥ ಬೀದಿದ ಅಡೆ ಬಕ್ಕ ಅಲ್ಪ ಪಾರ್ಕಿಂಗ್ ಪೂರ ಜಾಗ ಒಪ್ಪನ ಜನ ದಾದನ್ ಬೋಲುಂಡು ಹಬ್ಬ ಅಲ್ಲಿ ಸ್ಟೇಜ್ ಪಾಡ್ದೇರು ಅಂದು ಅಂದು ಬೋಲುಂಡು ಅಂದು ಮೂಲೆ ಎಲ್ಲೇ ಅಂದು ಅಂದು ಎಲ್ಲ ನಡಪರೆಗೆ ಜಾಗಪ್ಪ ಅಂದ ತನಟೆ ಇವತ್ತು ಜನ ಆತ ಖುಷಿ ಆಪುಂಡೆ ವೇಷ ಡೋಲ್ ವೇಷ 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 ಓಕೆನೆ ತಿರ್ತು ತುಲ್ಲೆ ಡೆಕೋರೇಷನ್ ಡೆಕೋರೇಷನ್ ತಮ್ಮ ಹಿಂದೆ ಮತ್ತು ಮುಂದೆ ಇರುವ ವ್ಯಕ್ತಿಗಳ ಬಗ್ಗೆ ಜಾಗೃತೆ ವಹಿಸಿ, ಮಹಿಳೆಯರ ಬಗ್ಗೆ ವಿಶೇಷ ಕಾಳಜಿ ವಹಿಸಿ. ವಿದ್ಯಾರ್ಥಿ ಮಹೋತ್ಸವ ಅಥವಾ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಯುವ ಸ್ಥಳದಲ್ಲಿ ನಿಂತುಕೊಂಡಿದ್ದಾಗ ನಿಮ್ಮಲ್ಲಿರುವ ಬೆಲೆ ಬಾಳುವ ಸ್ವತ್ತುಗಳ ಬಗ್ಗೆ ಗಮನವಿರಲಿ. ಸಾರ್ವಜನಿಕರಿಗೆ ಯಾವುದೇ ಸಮಸ್ಯೆಗಳಾಗಿದ್ದಲ್ಲಿ ಕನಕ ಗೋಪುರದ ಬಳಿ ತೆರೆಯಲಾದ ಪೋಸ್ಟ್ ಅನ್ನು ಸಂಪರ್ಕಿಸಬಹುದು. ಇದು ಪ್ರಕಟಣೆ. ಹೌದು ಅದೇ ಪೋರೆ ಕಲಕಲಗಿಂದಿ ಹೋದ ಬಲ್ಲೆ ತೋಜುನ ಅದೇ ಟಿವಿ ತೋಜುನೆ ತೀರೆ ಕೈ ಮುಗಿಯಾರ ಜೈ ಶ್ರೀ ಕೃಷ್ಣ ಕೈ ಮುಗಿಲೆ ಹೌದಲ್ಲ ಅದೇ ಜೈ ಶ್ರೀ ಕೃಷ್ಣ ತೀರ ಅದೇನು ಕೃಷ್ಣ ಮಠದ ದ್ವಾರ ಭಾರಿ ಲಾಯ್ಕ್ ಆತಂಡತೆ ಡೆಕೋರೇಷನ್ ಅಂದು ಲಾಯ್ಕ್ ಮಲ್ದಿರತ್ತೆ ಕೊರ್ಲೆ ಕಾಯಿ ತಚ್ಚುಗು ಗೊಬ್ಬುನದ ಅಂಗಡಿ ತಿಕ್ಕದನ್ ದಾದ ಬೋಡು ತಚ್ಚು ದಾದೆ ನಾಡು ನೀರು ಅವು ಗಾಜನದ ಅವು ನಿಜ್ಜು ಗೊಬ್ಬುನದ ದಾದೆ ನಾಡು ನೀರು ದಾದೆ ನಾಡುನು ಡೋರ್ ಓಪನ್ the ಗಾಡಿ ಅವು ಅಂಚಿಡುಂಡಿಗೆ ಬೇತೆ ಉಂಡು ಡೋರ್ ಓಪನ್ ಗೆಟ್ ಕೊರ್ಕಾವೆ ಬೇತೆ ಉಂಡು ಅವು ನಾಡುಗ ಓ ಗಾಡಿ ಬೋಡಿರೆ ಅರೆಂತಲೇ ಅಡ್ಡ ಅಡ್ಡ Krishna Math sweet corn sweet corn ಅಚ್ಚು ಓಲಲ್ಲಿ ಬಲ್ಪರ್ಚಿ ಮೂಲು ಇಜ್ಜಿಗೆ ಇರ್ಪ ತೂಯಿನ ಇಜ್ಜಿ ಮೂಲು ಅವ ಅವನುಂಡು ಬೇತೆ ಕಡೆ ಉಂಡು ಅವನುಂಡು ನಮ್ಮ ಅವನು ತುಕ್ಕ ಅಚ್ಚುಗೆ ಏನ ಬೋರ್ಡು ಬಂದಿತ್ತು ಬೇರೆಗೆ ಏನ ಬೋರ್ಡು ಮುಲ್ತ ಬರ್ಚಿ ಅಲ್ತ ಎಡ್ಡೆ ಅಜ್ಜಿ ಅವೇ ಬೇತೆಗೆ ತೂಕನೆ ದಾದ ಬೋರ್ಡ್ಗೆ ದಾದ ಬೋರ್ಡ್ ಆಯ್ ಪನ್ಪುಜಿ ದಾದ ಬೋರ್ಡ್ ಆಯ್ ದಾಲ ಬೊಚ್ಚಿಗೆ ಕೊರ್ಪಿನ್ ದಾಲ ಬೊಚ್ಚದೆ ಶುನ್ನ ಏನ ಬೋರ್ಡು ಓ ಕಾರು ಐಟ್ ಡೋರ್ ಓಪನ್ ಇಜ್ಜಿ ಇರ door open the board ಪನ್ನೊಂದಿತ್ತಿನತೆ ನಮ್ಮ ಅಂಚೆ ತೂಕ ಬೇತೆ ಉಂಟು ಅಂಚಿ ಪೋಯಿ ಅವೇ ಓಕೆ ಅವು ಪೂರ ಬೋರ್ಡ್ ಬರ್ಸ್ತದೆ ಏನ ಬೋರ್ಡ್ಗೆ ಅವು ಪೂರ ಬರ್ಸಿಗೆ ಡೋರ್ ಓಪನ್ ತಾನೆ ಬೋರ್ಡ್ ಬೋರ್ಡ್ಗೆನಾ ತೂಕ ಅಂಚೆ ಉಂಟು ಅವೇ ಮಸ್ತ್ ಉಂಡತೆ ಯಾವತ್ತೆ ಅವೇ ಅವು ಯಾವ್ದು ಬೇತೆ ಬೋರ್ಡ್ ಅನ್ನಲ್ಲ ಬೇತೆ ತೂಕ ನಮ್ಮ ಅಂಚಂಡ ಬೇತೆ ತೂಕ ಅವೇ ಬೇತೆ ಅಂಗಡಿ ಉಂಡು ಮಸ್ತ್ ಅಂಗಡಿ ಉಂಡತೆ ಓಲಾ ಅಂಡಲ್ ಉಪ್ಪು ಉಂಟು ಅವೇ ಎಲ್ಲ ಪೂರ ರೆಡಿ ಮಲ್ಪಂತಲ್ಲ ಅವ್ರು ತಮ್ಮ ಹಿಂದೆ ಮತ್ತು ಮುಂದೆ ಇರುವ ವ್ಯಕ್ತಿಗಳ ಬಗ್ಗೆ ಜಾಗ್ರತೆ ವಹಿಸಿ. ನಮ್ಮ ಮರಣ ಜನ ಉತ್ಸವ ಅಥವಾ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಯುವ ಸ್ಥಳದಲ್ಲಿ ನಿಂತುಕೊಂಡಿದ್ದಾಗ ನಿಮ್ಮಲ್ಲಿರುವ ಬೆಲೆ ಬಾಳುವ ಸ್ವತ್ತುಗಳ ಬಗ್ಗೆ ಗಮನವಿರಲಿ. ಸಾರ್ವಜನಿಕ ಚಿತ್ರ ಜೈ ಶ್ರೀ ಕೃಷ್ಣ ಫೋಟೋ ಉಂಟು. ಲೈಕ್ ಫೋಟೋ ಅಂತ ಇರ್ತದೆ ಅದೇ. ಪೂರಾರೆ ಮಲ್ದಿನ್ ಗಲ್ ಫೋಟೋ ಚಿತ್ರ ಮಲ್ದಿನ್ ಓಂ ನಮಃ ಶಿವಾಯ ಅದೇ ಅವೆಲ್ಲ ಬರೋಂದಲ್ಲ ಪೂರಾರೆ ಮಲ್ದಿಂಗೆ ಹಾರ್ಸದಲ್ಲ ಅದೇ. ಲೈಟ್ ಮಲ್ದೆ ಇರುತ್ತೆ. ಓಲ್ ಉಂಡು ತೂಕ ಉಂಡು ತೂಕ ಅದೇ. ದಾದೆ ಕ್ಯಾರೆ ತಚ್ಚುಡ ಕ್ಯಾರೆ ಬೋಡಗೇನು ಕ್ಯಾರೆ ಅಮ್ಮ ಕಲ್ಕರೆ ಎಂತದ್ದು ಕ್ಯಾರೆಗೆ ಐವತ್ತು ಕೊರ್ಪೆರಿಗೆ ಮೂರು ಎಂಡ ಉಂಟು 50 ರೂಪಾಯಿಗೆ ಆಜ 50 ರೂಪಾಯಿ ಮೂಜಿ ಜನನೇ ಜನ. ಜನ ಜನ ಜಂಗುಲಿ. ಜನ ಜಂಗುಳಿ ಇತ್ತು. ಇದನ್ನ ಗಾಡಿ ತೋಚ್ಪಲೆಗೆ ಪಪ್ಪ. ಓ ಗಾಡಿ ತೋಜನೆ ಲಾಯ್ಕೊಂಡ. ಖುಷಿಯಾನೆ. ಸ್ಟ್ಯಾಂಡ್ ಇಜ್ಜೆ ಅಯ್ಯ ಪರ್ತ್ ಬಾಡಿನ ತಾಯಿ ಗೆಪ್ಪೆ ಓಪನ್. ಖುಷಿಯಾನೆ ರೇ. ಆ ಕೊಪ್ಪೆ. ಓ ಓ ಗಾಡಿ ಅಂದು ಓ. ಓ ಒಂದು ಹೌದೇ? ವಾವ್, ತೋಚ್ಪಲೆ. ತುಗೆ ಇಂಚಿ ತೋಜಾಲೆ ತುಕ ಕ್ಯಾಮರಾ ತೋಜಾಲೆ ಅವರ. ವಾವ್, ಓ ಗಾಡಿ ಅಂದು. ಓ ಗಾಡಿ ಅವು. ಕಾರ್ ಕಾರ್ ಅತ್ತಿ ಕಾರ್ ಅತ್ತಿ ಅವು ಇಸುಜು. ಇಸುಜು ಅತ್ತೆ ಅವು ಇಸುಜು. ಹಾ, ಖುಷಿ ಆಂಡತೆ ಪೋಯತ ನಾನು ಪೋಯತೆ.